ಇಂದು ಚಪಾತಿನಿ ಆವ ಗೊತ್ತಜ್ಜಿ ಅಲ್ಲ ಚಪಾತಿ ಲಾಟನ್ ಮಂಡ ಭಾರಿ ಇಷ್ಟ. ಹಾಯ್ ಮಾತಾಡೋಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ Kudla. ಇನ್ನು ಶ್ರೀಯಾಗ ಸ್ಕೂಲ್ ಸ್ಟಾರ್ಟ್. ಶ್ರೀಯಂತೂ ಪಾಪ ಕೊಡೆ ಶೀತ ತೆಮ್ಮ ರಾತ್ರಿ ಜೈಜಾಲು ಭಾರಿ ಲಕ್ಕಲ್ಲ ಸ್ಕೂಲ್ ಪೋಯಲು ಭಾರಿ ಇಂಟ್ರೆಸ್ಟ್ ಲಕ್ಕದಾಲು ಪೋಯಿ ಸ್ಕೂಲು. ಬಟ್ ಅಲ್ಲಿನ ಅಲ್ಪ ಅಲೋ ಮಲ್ಪರ ಕುಲ್ಲಾಗರಿ ಜರ ಗೊತ್ತಿಜ್ಜಿ ಹೊರ ಹೋದು ಬರ್ಕ ಎಂಚಲ ಪಣ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಳ್ಳ ಅದು ಇತ್ತೆ ಆಲ್ರೆಡಿ 2 years ಸ್ಕಿಪ್ ಆದಿತ್ತು ಸ್ಕೂಲು. ಒಂಜಿ ಶ್ರೀಯನಂದ ಕಾಮಿಡಿ ಹತ್ತಿನ ಮಂಟ ಮುನ್ನಡಿಪೋದು ಯೂನಿಫಾರ್ಮ್ ಪತ್ತಮಾಯ್ತಾ ಕೋಡೆ ಸ್ಕೂಲ್ದ ಗ್ರೂಪ್ ಉಡತನಕ ಯೂನಿಫಾರ್ಮ್ ಫುಲ್ ಚೇಂಜ್, ಕಲರ್ ಚೇಂಜ್. ಬಟ್ ಅಲ್ಪ ಏನು ಡ್ರೆಸ್ ಯೂನಿಫಾರ್ಮ್ ತೆತ್ತೊಂಡು ಹೋಯ್ತು ಫಸ್ಟಿಗೆ ಮಲ್ಲ ಇನ್ವೈಟ್ ಮಾಡಿದ್ರು, ನೋ ಎಕ್ಸ್ಚೇಂಜ್ ನೋ ರಿಫಂಡ್ ಅಂದು ಪತ್ತೊಂಪ ಕೊರ್ಪರೇಜರ್ ಅಂದು ದಾಲ ಪಾತಿರ್ತೇನೆ ಹೆಜ್ಜೆ ಅವು ಹತ್ತನೇ ಇಂದು ತೆತ್ತೊಲ್ಲೆಂದು ಪಿರ 20 rupees ಎಕ್ಸ್ಟ್ರಾ ಎಂಕೆ ಕೊರಿಯರು ಅಂತ ಬೊಕ್ಕ ನನಗೆ ಆಪ್ಷನ್ ಕೊರಿಯೋದು ಸೈಜ್ ಇತ್ತಿಜಿ ಕೋಡೆ ಮಣಿ 4 ನಂಬರ್ ಕಂತೀನಿ ಕೋಡೆ 2 ಕಂತೀನಿ ಅವಳ ಬಂಡೇರು ಇಂದೆಲ್ಲ 5 ಜನ ಎಕ್ಸ್ಚೇಂಜ್ ಮಲ್ಪ್ಲೆ ಅಂದು. ಸೊ ಥ್ಯಾಂಕ್ಸ್ ಟು ಕ್ಲೋಸ್ ಸ್ಟೋರ್ ಉದಾರ ಬಂದು ಪೂಜಿ ಬೊಡ್ಚಿ ಅಪ್ಪ ನಿಕ್ಲೆ ಗೊತ್ತಪ್ಪು ಸ್ಕೂಲ್ ಯೂನಿಫಾರ್ಮ್ ಮಾತ್ರ ಕೊಡ್ಲಾಡ ಒಂಜೆ ಕೊಡಿರ್ತಿಕ್ಕು ನಂದು ಅಲ್ಪನೆ ಓ ಅಪ್ಪ ಓಕೆ ನಮ್ಮೈತೆ ಬ್ರಷ್ ಮಾಡ್ಬೇಕಾನೆ ಬೊಕ್ಕ ಬ್ರಷ್ ಮಾಡ್ತಾನೆ ಜಕ್ಕಿನ ಅಕ್ಕಿ ಬಂಡದಾದೆ ಚಪಾತಿದ ಏನ್ರೆ ಬಂದಾನೆ ಸಿಯನ ಜಕ್ಕಿನ ಅಕ್ಕಿ ಬರ್ತದೆ. ಇನ್ನು ಅಲ್ಲಿಗೆ ಸ್ಲೈಮ್ ತೋಜಿಲಾಗ ಹಾಕೊಂಡು ದೂರ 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 ಅವು ಸ್ಲೈಮ್ ಅಂತ ಹೌದು ಅದು ತಿಂಡಿ ಅವೇ ನೀರ್ದಾದ ಒಂದು ಗೊಬ್ಬನೆ ಅಲ್ಲಿಗೆ ಗೋಧಿದ ಚಪಾತಿದ ಇನ್ನೊಂದನಾಗ ಕ್ರೇಯನ್ ಹತ್ತು ಅದೇ ಓಪನ್ ಪಿನ್ ನಾನೊಂಜಿ ಜಕ್ಕಿ ಸ್ಲೈಮ್ ಹತ್ತಪ್ಪ ನಾನೊಂಜಿ ಮಲ್ಪ ನಮ್ಮ ಕ್ಲೇ ಅಲ್ಲಿಗೆ ಅವು ಕ್ಲೇ ತುಯ್ಲಾಗ ಹಾಕೊಂಡು ನನ್ನ ಶುರು ಮಾಡ್ತಾನೆ ಕ್ಲೇ ಕೊರ್ಪುಜ ಕ್ಲೇ ಕೊರೋಣ ಇಡೀ ಗೋಡೆಡ್ ಬೊಕ್ಕ ಈವನ್ ನಮ್ಮ ಡೋರ್ದ ಲಾಕ್ದ ಹೋಲ್ ಬರ್ಪುಣ ಆಯ್ತು ಮಾತ್ರ ಫಿಲ್ಮ್ ಅಲ್ಲಿ ದೀಪಲ್ ಹಂಚಿನ ಬೊಗುರೆಂದು ಅದೇ ಶ್ರೀಯಾ ಡೋನಟ್ ಅಲ್ಲೇ ಅವು ಇಲ್ಲ ಉಂಟು ಅಂಬಡೆ ಅಲ್ಲ ಅಲ್ಲ ಬ್ಲ್ಯಾಕಿ ಬಲ ಅವನಿಗೆ ಕಪ್ಪದ ಬುಚ್ಚ ಯಾಕಂದ್ರೆ ರೇಡಿಯಂ ಪಾಡುಡು ರಾತ್ರಿ ಬೋಲ್ ಅಡಿಕೊಂಡಲ್ಲ ಗೊತ್ತಾಗ್ಬಿಟ್ಟು ಅಯ್ಯೋ ನಮ್ಮ ಸೊ ನನ್ನ ರಪ ನಮ್ಮ ಫ್ರೆಶ್ ಅಪ್ ಹಾಕಾನೆ ಓ ಜಕ್ಕಿನ ಹಾಕಿ ಬೊಕ್ಕ ಮಲ್ಪು ಏನು ಸೊ ನನ್ನ ರಪ ಫ್ರೆಶ್ ಅಪ್ ಆಡು ಎಂಕಲ್ ನನ್ನ ಮಿಯರ್ ಉಂಟು ಬೊಕ್ಕ ಆಫೀಸ್ ಬಿದ್ದಾಡು ಕೋಡೆ ಮುಟ್ಟ ಮಂತ್ ಎಂಡ್ ಇನಿ ಮಂತ್ ಸ್ಟಾರ್ಟಿಂಗ್ ನಾನು ಅವೇ ಇನಿ ಪಿಂಕ್ಗೆ ಫುಲ್ ಬೇಲೆ ಕಾಂಡದ ತಿಂಡಿ ಅವಡು ಶ್ರೀಯಲ್ಲ ಮಧ್ಯಾಹ್ನ ಸ್ನ್ಯಾಕ್ಸ್ ಕೊನೆಯದುಂಡು ಮಲು ಶ್ರೀಯನಲ್ಲ ಚಪಾತಿ ಅವೊಂದುಂಡು ಶ್ರೀಯ ಪೂಜಲ್ ಅಂತ ಇನ್ನು ಅನ್ಬೇಕು ಅಯ್ಯೋ ಆಂಡ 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 ಚಪಾತಿದ ಎಂಚಿನಪ್ಪು ಗೋಧಿ ಪಡಿ ಇದು ಮಂಡೆಗೆ ಮಲ್ತಾತ ಇಂದು ಚಪಾತಿನಿ ಆವ ಗೊತ್ತಜ್ಜಿ ಅಲ್ಲ ಚಪಾತಿ ಲಾಟನ್ ಮಂಡ ಭಾರಿ ಇಷ್ಟ ಆಯ್ಚಿನಲ್ಲ ಮಲ್ಲ ಹೆಚ್ಚಿ ಕುಲೊಂದಲ್ಲಿ ಚಪಾತಿದ ಅವಸ್ಥೆ ಹೋಲಿ ಅಯ್ಯೋ ದೇವರೇ ಪೂರ್ತಿಯಲ್ಲಿ ಎಂಚಿನಮ್ಮ ಮಲ್ಪು ನಾವು
ಇನ್ನು ನೆಲಟ್ಲಾ ಇಡೀ ಕ್ಲೇಕ್ ಅಂತ ಕೊಂಡಿದ್ದ ಅವಸ್ಥೆ ಎಂಚೊಪ್ಪು ಗೊತ್ತ ಪಿಂಕುನ ಚಪಾತಿ ಪಿಂಕುನ ಚಪಾತಿ ಬಾಜಿ ಬಕ್ಕಾಯಿನಿ ರೈಸ್ ಸಾಂಬಾರ ಒಂದುಂಡು ಬೊಕ್ಕ ಮಧ್ಯಾಹ್ನ ರೆಡ್ ಪೀಸ್ ಕಬಾಬ್ ಉಂಡಿಗೆ ಅವೆಂಕ್ ಟಿಫಿನ್ಗೆ ಪುಟ್ಟಕ್ಕ ಯಾವಪ್ಪು ಬೇಗ ಬೇಗ ಬ್ರಷ್ ಮಾಡ್ಲೆ ಪಿಲ್ಲರ್ಗ ಏಟಗನ ಕೂಲಿ ದಕ್ಕಿದೆ ಏತ ಬಂಗ ಉಂಟು ಪಂಡ ಪೇಸಾಲ್ನಲ ಅಲ್ಲೇ ಪದ ಬಿರಿಯಾನಿನಲ ಅಲ್ಲೇ ಪದ ಮಾಡ್ತೀನಿ ಅದಪ್ಪು ಯಾವ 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 ಉಪ್ಪು 4 ಕೂಲಿ ಯಾವ ಹಾಂ ಕೊಡು ಕ್ಯಾಪ್ ಆಟ ನಾನು ಜನ ಓಡು ಎಸ್ ಚಾರ್ಲಿ ಬಿಡ ಏನು ಜೀವ ಪದ್ದನೆ ನಿಕ್ಕ ಗೊತ್ತಾಗ್ಬಿಟ್ಟ ಮ್ಯಾಲಿನ ನಾನು ನಕ್ಕದ ಮಲ್ತೀನಿ ಚಾರ್ಲಿ ಲಕ್ಕ ಬಿಡು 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 ಬಲ್ಲ ಇಡಬಲ್ಲ ಐಸಿ ಬಿಡು ಮೇ ಪುಚ್ಚೆ ಒಬ್ಬನತ್ತು ಚಾರ್ಲಿ ಬಾಜಿ ಜೋಜಿ ಪುಚ್ಚೆನೂ ನಕ್ಕ ಶೇಪೋಟ ಅದಪ್ಪು ಶ್ರೀಯನ ಚಪಾತಿ ಒಂಜಿ ಆರದ್ಮೇಲೆ ಯಾವ ಪಿಂಕಿನ ಫುಲ್ ಪೂರ ಗ್ಯಾಸ್ಲೇನಿ ಆಕ್ಯುಪೈಡ್ ಆಗ್ತದೆ ಇದು ಬಾಜಿಗೆ ಡೈಲಿ ಉಪ್ಪುಡಲ್ಲ ಈಗ ಟಾಸ್ಕ್ ಆಂಡ ಇನಿ ಮುಂಚೂರು ಮಗಳು ಶಾಲೆ ಬಿಡಟ್ರತ ಅದು 2 ವರ್ಷ ತುಂಬಾ ಸ್ಟಾರ್ಟ್ ಆದ್ರು ಮತ್ತೆ ಈ ಕೋವಿಡ್ ಬರ್ತದ ಶ್ರೀಯನ ಸ್ಕೂಲೇ ಸ್ಕಿಪ್ ಆಂಡ್ ಈ ಸತಿ ಡೈರೆಕ್ಟ್ UKG ಯಾಕಂತ ಸರಿ ಹೆಂಚ ಪನ್ ಪಿಂಕಿ ಕಾಂಡೆ ಲಕ್ಕದು ನಾನು ಬಕ್ಕ ಕಾಂಡದ ಬ್ರೇಕ್ಫಾಸ್ಟ್ ಇನಿ ಚಪಾತಿ ಬಾಜಿ ಬಕ್ಕ ಚಾ ಪಂಚ ದಾದ ಮತ್ತೆ ಜೋಕ್ಲೆನ ಬಿಲಾಂಗಿಂಗ್ಸ್ ಉಂಡು ಮಾತೆಟ್ಲ ಪುದಾರ್ ಪಾಡ್ಲೆ ಮೂಲ ತೋಲಿ ಸ್ಟಿಯನ ಬ್ಯಾಗಡ್ಲ ಪುದಾರ್ ಅಲ್ಲಿ ಏರಕ್ಕೆ ದಾನ ಮಲ್ತು ಬರ್ಪಲ್ ಬಂತ್ರ ಅಬ್ಬುಜಿ ಫುಲ್ ಅಲ್ಲ ಐಟಮ್ ಪೌಚಸ್ ಬುಕ್ಸ್ ಮಾತೆಟ್ಲ ಪುದಾರ್ ಪಾಡ್ದೆ ಇದನ್ನಲ್ಲಿ ಓಲ್ ಏರಕ್ಲ ಕೊಡ್ದು ಬರಲ್ಲ ಬರುವಲ್ಲಿ ಶ್ರೀಯನ ಮಧ್ಯಾಹ್ನದ ಕಾಂಡದ ಸ್ನ್ಯಾಕ್ಸ್ ನೆಟ್ಲ ಪುದಾರ್ ಪಾಡ್ದೆ ಏರೇನ ಪತ ಬರುವಲ್ಲ ಅಲ್ಲಿ ಹಂಚಿನ ಗುಡ್ಡೆಕ್ಕ ಸೊ ಕೇಕ್ ಈತ ತಿಂದಲ್ಡ ಯಾವ ಬಕ್ಕ ಮುರಣಿ ಭತ್ತ ಬಂಡವಾಳ ಎನ್ನ ಅವಿಜ್ಜಿ ಯಾವ 4 ಬಿಸ್ಕೆಟ್ ಯಾವತ್ತ ತಿನ್ಬಾರದು ಇದ್ಯಾವೇ ತಿನ್ಪಿನ ವಿಷಯ ಶ್ರೀಯ ಇಜ್ಜಲ್ ಬ್ಯಾಗ್ ನನ್ನ ಪ್ಯಾಕ್ ಮಲ್ಪನ ಟಾಸ್ಕ್ ಹೆಂಗ್ ಶ್ರೀಯ UKG ಎಂಗ್ಲೆಲ್ಲಾಡುತ್ತೆ ಮಾತೆಲ್ಲಾಡ್ಲ ಸ್ಕೂಲ್ ಮೂಪಿನ ಅಕ್ಲಿತ್ತನ ಸೇಮ್ ಅವಸ್ಥೆ ಉಪ್ಪು ಕಾಂಡ ದಡಪಡ ಪಿದರ್ಪ ಅದು ಫೋನಾಗಂತೂ ನನ್ನ 10 ಮಿನಿಟ್ಸ್ ಉಪ್ಪು ದಡ ಮಾಡೋರಕ್ಕೆ ಅದಲ್ಲ ಇತ್ತು ದಿನ ಗೊತ್ತೊಂದಿತ್ತಿದೆ ಬಟ್ ಮೂಲೆ ಅಂಗನವಾಡಿ ಆಮೇಲೆ ಒಂದಿ ಜೊತೆ ಕಟ್ಬಿಡ್ತು ಕಟ್ಟದ ಕಟ್ಬಿಡುತ್ತೆ ಇತ್ತೆ ಗೊತ್ತೊಂದು ಸ್ಕೂಲಿಗೂ ಅಲ್ಲ ಕುಜಲ್ಲೇ ಉಂಟು ಅವಳಿಗೆ ಇದು ಪಾಡ್ಲೆ ಆಮೇಲೆ ಜುಟ್ಟು ಪಾಡ್ಲೆ ಹಾಂ ಮೂಲ ಅಂಚೆಂಚಿ ಕಟ್ಟೋಡು ಇದನ್ನ ನೆಪ್ಪರು ಸ್ಕೂಲ್ಡು ರೆಡಿ
ನೆತ್ತ ಅವು ಫುಲ್ ರೆಪ್ಪರಿಜ್ಜಿ ಇದು ಸ್ಕೂಲ್ ಟೀಚರ್ನ ಟೇಬಲ್ನ ಮಿತ್ತದೆತ್ತು ಪಾಡ್ಚಾಳ್ರೆ ಅವು ಹಾಂ ಗೆಜ್ಜೆ ಮಿತ್ ಮಲ್ಪಲೆ ಅಂಚತ್ ಉಲ್ಟಾ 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 ಸೊ ಗೈಸ್ ಇಂದ ಮುಲ್ಪ ಕೆಂಪು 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 ತೋಜೊಂದತೆ ಅವೇನ ಕೋದೆದಾಗ ನಾಟಿನಿ ಗೆಜ್ಜೆ ಸೀರ್ತೀನಿ ಬಟ್ ನಾನು ನಮ್ಮ ಉಪ್ಪುಟ್ಟೆ ಮಲ್ಪೋಯಿ ಮಗ ಪಂಡ ನಿಕ್ಕ ತಾಗುನು ಬಂಡ ಇಷ್ಟನಾ ಇದು ಬ್ಯಾಗ್ ಶ್ರೀಯರ್ದ ಮಲ್ಲ ಉಂಟು ಮಗುರು ಅಲ್ಲ ಅದು ಒಳ್ಳಾಲು ಒಳ್ಳಾಲು ಬ್ಯಾಗ್ ಮಾಡ್ಯಾರ ಜನ ಬೋಡ ಲಕ್ಕದಂತಲೇ ಅಬ್ಬಾ ఎన్నల పిదాడు శ్రీయన్నల పిదాడు దాండు ನನ್ನ ಪಿಂಕು ಪೆದಾಡು ಒಂದಿಲ್ಲ ಅಲ್ಲಿ ಅಲ್ಲೆಲ್ಲ ದೇಪಣ್ಣ ಮೂಲಿಗೆ ರಿಕ್ಷಾದ ವ್ಯವಸ್ಥೆ ಜೊತೆ ಸ್ಕೂಲ್ ವ್ಯಾನ್ದ ವ್ಯವಸ್ಥೆ ಇಜ್ಜಿ ಕಾಂಡ ಯಾನೆ ಬುಡ್ದು ಬರೋಡು ಮಧ್ಯಾಹ್ನ ಪಿಂಕು ಗೋಪಾಲು ಒಂಚೂರು ಸ್ಕೂಲ್ ದೂರ ಅಂಡ ಒಂಚೂರು ಅಮಸಾರ ಮಲ್ತಾನ ಅಂದು ಬಟ್ ಮಲ್ಲ ಇಜ್ಜಿ ಮಾಲ್ನೆ ಜಪ ಒಲ್ಪ ಒಡೆ ಒಡೆ ಪೋಪಿರಿಗೆ ನಮ್ಮ ಒಂದು ಅಶೋಕ್ ವಿದ್ಯಾಲಯ ಪೋಪಿನ ಬಂಗಾನ ಅದೇ ಇಂದು ಬೋಳು ಬ್ಯಾಗ್ ಬರ್ತದೆ ಒಲ್ಲ ಮಗುರು ನಿಂಗೆ ಅವೇ ಟೆನ್ಷನ್ ಆಗ್ಬಿಟ್ಟು ಹಾಂ ಸೊ ನಾನು ನಮ್ಮ ಸ್ಕೂಲಿಗೆ ಬಿದ್ದದ್ಗ ಅಲ್ಪ ದಿಕ್ವೆ ಸ್ಕೂಲ್ ರೀಚ್ ಆದ ಫುಲ್ ಎಕ್ಸೈಟ್ಮೆಂಟ್ ಬಿಲ್ಲ ಅಲ್ಲಿ ಪೊಯ್ ಎದುರು ಪೊಯ್ ಅಂಚ ಭಯ ಈ ಗಂಡ ಬಾರಿ ಖುಷಿ ತಿಂತಾರೆ ಶ್ರೀಯಾ ಬ್ಯಾಗ್ ಇದೆಲ್ಲ ಉಂಟು ಕ್ಲಾಸ್ ಅಲ್ಲ ಇದು ಮಿತ್ತು ಶ್ರೀಯಾನಗೊಂದೊಂದು ಲೈನ್ ಕುಡ್ಲಾನೆ ದಾದ ಮಲ್ಪಲು ಗೊತ್ತಜ್ಜಿ ಬುಲಿಪ್ಪಾಯಲು ಮಾತ್ರ ಶ್ರೀಯಾನ ಕ್ಲಾಸ್ ತೋದು ಬರ್ಬೋದು ಶ್ರೀಯಾ ಕ್ಲಾಸ್ ತಿಕ್ಕಂಡು ಸೊ ನಾನೊಂದು 10 ಮಿನಿಟ್ಸ್ ಒಂಥರ ಬಂತೇವೆ ಗೊತ್ತ ನಾನು ಉಳ್ಪಡ್ತೆ ಬಿದ್ದಾಡುವೆ ತಗೊಳ್ಳೋದು ಮಾಸ್ಕ್ ಕೊಟ್ಟು ಸರ್ ಮಾತ್ರ ಶ್ರೀಯನ ಕ್ಲಾಸ್ ಬಿಡ್ದು ಬರ್ತೆ ನಾನು ಆಫೀಸ್ ಹೋಪೆ ಆಫೀಸ್ ಬಂದು ಮಧ್ಯಾಹ್ನ ನನ್ನ ಪಿಂಕ್ ಬರ್ಪಲ್ಲ ತಂಪಾರ ಸೊ ತೂಕ ಈವ್ನಿಂಗ್ ಶ್ರೀಯ ಬರಡೆ ಎಂಚೆತ್ತಿನ ಎಕ್ಸ್ಪೀರಿಯನ್ಸ್ ಕೇಳಿಗ ಬಲ್ತಿದ್ದಲ್ಲಿ ಇಡಮಟ ನನ್ನದು ಹೊಡೆದಾದ ಅಂದ್ರೆ ಸೊ ಏನಿತ್ತು ಆಫೀಸರ್ದು ಬತ್ತ ಕಂಡು ಶ್ರೀಯನ ಬಿಡ್ದು ಹೋದಿತ್ತ ಹೆಂಚಿನ ಮಲ್ಪೋಲಂದು ಗೊತ್ತಿತ್ತಜಿ ಇತ್ತು ಆಫೀಸರ್ದು ಬೈದೆ ಶ್ರೀಯೆಲ್ಲ ಉಲ್ಲಲ್ಲದು ಅಲ್ಲ ಕೇಳ್ಕೊಂಡಿದ್ದೀನಿ ದಾದಣ್ಣಪ್ಪ ಸ್ಕೂಲ್ದು ಹಾಂ ಹಾಂ ఏ బల్తి జానా ఎంచండి మళ్ళీ స్కూల్ మంಚ ಶ್ರೀಯಗಂತೂ ಸ್ಕೂಲ್ ಭಾರಿ ಜಾಲಿ ಅಂಡು ಎಗ್ಲಗೆ ಎಲ್ಲಿ ಒಪ್ಪನಾಗ ಸ್ಕೂಲ್ ಕಟ್ಬಿಡೋಂದಿತ್ತೇರು ಭಾರಿ ಬಂಗಾಡ್ ಪೋಂದಿತ್ತ ಅಯ್ಯೋ ಪೋಡೆ ಅಂದು ಇತ್ತೆ ಅಪ್ಪನ ಈ ಜಾಬ್ ಒಪ್ಪಿನ ಹಿಡಿದು ಸ್ಕೂಲ್ ಪೋಂಡ ಅಂಡಲ್ಲ ಅಟ್ಲೀಸ್ಟ್ ಒಂಜಿ ಆ ಖುಷಿಯೇ ಬೇತೆ ಅವನ ತಿಕ್ಕರ ಚಾನ್ಸೇ ಇಜ್ಜಿ ಬೊಕ್ಕ ನನಂಜಿ ಅದ ಪಂಡ ಮಸ್ತ್ ಜನ ಪನೊಂದು ಉಪ್ಪೇರು ಪಣ ಎಲ್ಲ ಕಮೆಂಟ್ ಮಲ್ತಿಕೇನು ಜರೆ ಬಟ್ ಏನ ಬ್ಲಾಗ್ ತೋನೆ ಪರಿಚಯದ ಕುಲಿಗೆ ಈ ಪಾತೆರ್ನಾಗ ಅದಾಯ ಮಾರಿ ಇನ್ನ ಕೈ ಮೋನೆ ಮುಸುಂಟು ಕೆಬಿಡು ಉಪ್ಪುಂಡು ಅದು ದಾದನ ಗೊತ್ತುಜಿ ಅಭ್ಯಾಸ ಕ್ಯಾಮರದ್ದು ಡೈರೆಕ್ಟ್ ಪಾತೆರ್ನ ಗೊತ್ತುಜಿ ಟ್ರೈ ಮಾಡ್ತೊಂದೊಲ್ಲೆ ಒಂಚೂರು ದನ್ನ ಭಂಗ ಹಾಪುಂಡು ಬಟ್ ನನ್ನ ನೆಕ್ಸ್ಟ್ಗೆ ಕರೆಕ್ಟ್ ಆಗುಂದೆಂತ ಸೊ ಇನ್ನಿತ್ತ ಬ್ಲಾಗ್ ಇಡಾಗ ಏನು ಮಾಡ್ತೊಂದೊಲ್ಲೆ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ
ಸೊ ನೆಕ್ಸ್ಟ್ ದ ವಿಡಿಯೋ ತೆಗ್ಗ ಚಾಕ್ಲೇಟ್ ಅಡೆ ಮುಟ ಟೇಕ್ ಕೇರ್ ಬೈ ಬೈ ಸಿ ಯು ಚಾಕ್ಲೇಟ್ ನನ್ನ ಅಂಕಲ್ ಫುಲ್ ಕಮ್ಮಿ ಆಗ್ತಾ ಈ ತರ ಓಕೆ ನೆಕ್ಸ್ಟ್ ದ ವಿಡಿಯೋ ತೆಗ್ಗ ಟೇಕ್ ಕೇರ್ ಬೈ ಬೈ Take care, bye bye. See ya next time.